ini yang ini baik ya pondok tu ni pira udah nampak dilal pakai mall tu le udah ni kurang malam ni udah ni nama gitu le kommo orang tu baik dah தெரியுங்களா இனி எங்கலோ பைக்கிಗೆ போவಲ್ಲ ची आई बाइक ही पड़लुदी नी एंकुल इनी बाइक ही पोंदला तुले पिरोडे न व्यक्तिल्लाल पक्का मोल तुले ಒಂದನಿ ಕೊಡನಿ ಮಲ್ಲ ವ್ಯಕ್ತಿ ಒಂದನಿ ನನ್ನ ಮಗಿ ತುಲೆ ಇಲ್ಲಿ ಕೊಮ್ಮ ಹೊಡೆದು ಬಾಯ್ದಲೆ ಒಂದು ಅಮ್ಮ ಪಕ್ಕ ಮೇಲೆ ನಮ್ಮ ಸ್ಪಾನ್ಸರ್ ಇಲ್ಲೇ ಇದೀವಿ ರೆಡ್ಡೆ ಕೈ ಬಾ Awir. ಎಂಕುಲಿತ್ತೆ ಹಾಲ್ಗೆ ಬತ್ತೆ ಎತ್ತಿಯ ಹಾಲ್ದಲ್ಲ ಪೋಡಾಂಡ ಲಿಫ್ಟ್ ಪೋಡು ನಾಲ್ನೇ ಮಾಲಿಗೆಡು ಉಂಡು ಹಾಲ್ ಅಂಚ ಅಡೆಗೆ ಪೋಡಾಂಡ ಲಿಫ್ಟ್ಗೆ ಇತ್ತ ಕಾತೊಂದುಲ್ಲ ಎಂಕುಲು ಇತ್ತ ಲಿಫ್ಟ್ ಬತ್ತದಿತ್ತೆ ಹಾಲ್ಗೆ ಬತ್ತ ಎಂಕುಲು ಬನ್ನಗೆ ಏರ್ಲ ಬೈದಿತ್ತೇರು ಎಂಕುಲೆ ಫಸ್ಟ್ ಬತ್ತೀನಿ ಅಂಚ ಸರ್ಬತ್ ಪೂರ ಇತ್ತಂಡು ಅವಿನ ಪೂರ ಪರಿಯ ವೆಲ್ಕಮ್ ಜ್ಯೂಸ್ ದೀದಿತ್ತೇರು ಬೊಂಡ ಜ್ಯೂಸ್ ಟೆಂಡರ್ ಜ್ಯೂಸ್ ಪನ್ಪೇರು ಅಂಚ ಅವಿನ ಪರಿಯ ಲಾಯ್ಕ್ ಆತನ ಮಸ್ತ್ ಮಸ್ತ್ ಶೋ ಕಾಣ್ ಬರ್ರೆ ಹಾಲ್ ಮಸ್ತ್ ಶೋಕ್ ಉಂಡು ಅಂಚ ಡೆಕೋರೇಷನ್ಲ ಶೋಕ್ ಮಲ್ದೆರ್ ಹಾಲ್ದ ನಡುಟು ಕೃಷ್ಣನ ಬಕ್ಕ ಯಶೋಧನೆಲ ಒಂಜಿ ಫೋಟೋ ಪಾಡ್ದ್ ಶೋಕು ಡೆಕೋರೇಷನ್ ಮಲ್ದೆರ್ ಅಂಚೆನೆ ಐತ ಬರಿಟ್ ಒಂಜಿ ಮಡಿಕೆಡ್ ಪೂನು ಜಪುಡಾದ್ ಮಂಜಲ್ ಕಲರ್ದ ಸೇವಂತಿಗೆದಲ ಕಟ್ಟಿನ ಪೂನು ಮಾಲೆ ಮಲ್ತದ್ ಆ ಮಡಿಕೆದೊಲೆ ಪಾಡ್ದ್ ನೀರ್ ಬೂರ್ಲಕ ಮಲ್ಪನ ಒಂಜಿ ಶೋಕ್ ಮಲ್ತಿನ ಒಂಜಿ ಚಿತ್ರಣನ್ ಮಲ್ದೆರ್ ಬಕ್ಕ ಐರ್ದ ಬರಿಟ್ ಗೋಮಾತೆನ ಒಂಜಿ ಸ್ಟ್ಯಾಚು ಉಂಡು ಐರ್ದಕ್ಕ ಐತ ತಿರ್ತುಡು ಪೂರ ಪೂತ ಡೆಕೋರೇಷನ್ ಮಲ್ದೆರ್ ಆರ್ಟಿಫಿಷಿಯಲ್ ಪೂತ ಡೆಕೋರೇಷನ್ ಮಲ್ತ್ ಶೋಕ್ ಮಲ್ದೆರ್ ಐತ ಇಪ್ಪೆದಕ್ ಬರಿಟ್ ಕೂಡ ಒಂಜಿ ಗೋಮಾತೆನ ಸ್ಟ್ಯಾಚು ಉಂಡು ಅಂಚ ಮಸ್ತ್ ಲಾಯ್ಕ್ ಮಲ್ದೆರ್ ರಡ್ಡ್ ಮೇಟ್ಲ ನಡುಟು ಒಂಜಿ ಫೋಟೋ ಬತ್ತದ ಐಕ್ ಡೆಕೋರೇಷನ್ ಮಲ್ತದ್ ಅಂಚಿಡ್ ಇಂಚಿಡ್ ಗೋಮಾತೆನ ಸ್ಟ್ಯಾಚು ಬತ್ತದ ಬಕ್ಕ ಕೊಡಪನಡ್ ಪೂಜಾ ಪುಡಾದಿನಿ ಫ್ಲವರ್ ಮಸ್ತ್ ಫ್ಲವರ್ ಡೆಕೋರೇಷನ್ ಮಲ್ದೆರ್ ಶೋಕ್ ಮಲ್ದೆರ್ ವಾಲ್ಗೆ ಎಲ್ಲ ಬೈದಿತ್ತಿಜ್ಜಿ ಅಂಚೆ ಎಂಕುಲೆ ಇತ್ತ ಅಂಚೆ ಎಂಗಲ್ನಂತೆ ಫೋಟೋ ಶೂಟ್ ಎಂಕುಲೆ ಮಲ್ತೋನಿಯ ಮೊಬೈಲ್ನಂತೆ ಫೋಟೋ ಪೂರ ದಿತ್ತ
ಇತ್ತೆ ಮಾತೆಲ್ಲ ಹಾಲಿಗೆ ಬತ್ತೇರು ಅಂಚೆ ಇತ್ತೆ ಒಂತೆ ಪೊರ್ತುಡೆ ಒಂದು ಸೀಮಂತ ಕಾರ್ಯಕ್ರಮ ಸ್ಟಾರ್ಟ್ ಆಪುಂಡು ಪಂಡ ಬಾಯಿಕೆದ ಪೂರ ಬಲಸೆರೆ ಪೂರ ರೆಡಿ ಮಲ್ಪುವೆರ್ ಅಂಚ ಐರ್ ದುಂಬು ಇತ್ತೆ ಮೂಲು ಅಪ್ಪೆ ಇಲ್ಲದಲ ಬಕ್ಕ ಕಂಡನಿಲ್ಲದ ಬಂಗಾರ ಪಾಡ್ನ ಒಂಜಿ ಕ್ರಮ ಉಂಡು ಬಂಜಿನಲೆಗ್ ಅಂಚ ಅವೆನ್ ಪೂರ ಒಂಜಿ ಸಬಿಗ್ ಕಂತು ತೊಜ್ಪಾವುನಲ ಕ್ರಮ ಉಂಡು ಅಂಚ ಪೂರ ಅವೆನ್ ಕಂತು ತೊಜ್ಪಾವೊಂದುಲ್ಲೆರ್ ಬಂಗಾರ ಒಂಜಿ ಬಂಗಾರ ಒಂಜಿ ಅಪ್ಪೆಲ್ಲದ ಲೆಕ್ಕೊಡು ಬೊಕೊಂಜಿ ಕಂಡನಿಲ್ಲದ ಲೆಕ್ಕೊಡು ಅಂಚ ರಡ್ಡ್ ಬಂಗಾರ ಬಂಜಿನಲೆಗ್ ಅಂಚ ಉಂದೆಂಕಲ್ನ ಒಂಜಿ ಕ್ರಮ. ಐರ್ದು ಬಕ್ಕ ಮಾತೆರ್ಗ್ಲ ಕಂತುದು ಪೂ ಪಟ್ಟುವೆರ್ ಬತ್ತಿನ ಮಾತ ಬಿನ್ನೆರ್ಗ್ಲ ಪಂಡ ಪೊಂಜೋಲೆಗ್ ಮಾತೆರ್ಗ್ಲ ಪೂನು ಒಂದೊಂಜಿ ತೊಂಡೆ ಪೂನು ಕಂತುದು ಕೊರ್ಪೆರ್ ತರೆಕ್ ದೀವೆರೆ ಅಂಚ ಪೂರ ಒಂಜೊಂಜಿ ತುಂಡು ಪೂನುಲ ಬಕ್ಕ ಪಿಂಗಾರಲ್ನ ದೆತೊನುವೆರ್ ತರೆಕ್ ದೀಪೆರ್. ನಾನೇ ಇತ್ತೆ ದೀಪ ಬೆಳಗಿಸಿನ ಮೂಲಕ ಈ ಕಾರ್ಯಕ್ರಮನ ಸ್ಟಾರ್ಟ್ ಮಲ್ಪುವೆರ್ ಅಂಚ ಮಾತೆರ್ಲ ದೀಪ ಬೆಳಗಿಸೊಂದುಲ್ಲೆರ್. ಇತ್ತೆ ಬಂಜಿನಲೆಗ್ ಒಂಜಿ ಇರೆ ಪಾಡುದು ಮಾತ ಬಗೆತ ಸ್ವೀಟ್ಲ ಬಕ್ಕ ತೆತ್ತಿ ಪೊರಿ ಬಜಿಲ್ ಅಂಚ ಮಾತ ಬಲಸುವೆರ್ ಇತ್ತೆ ಬಕ್ಕ ಒಂಜಿ 7 ಬಗೆ ಒಂಬ ಬಗೆ 5 ಬಗೆ ಅಂಚ ಸ್ವೀಟ್ ಮಲ್ತುದು ಬಲಸುವೆರ್. ಅವು ಬೇತೆನೆ ಆರ್ಡ್ರ್ ಕೊರ್ಪೆರ್ ಬಾಯ್ಕೆಗ್ ಪಂಡ್ ಸ್ವೀಟ್ ಪಂದ್ ಬೇತೆನೆ ಒಂಜಿ ಪ್ಯಾಕೇಜ್ ಬರ್ಪುಂಡಕಲ್ನ ಐಕೆ ಒಂಜಿ ಆರ್ಡ್ರ್ ಕೊರ್ದು ಬುಡ್ಪೆರ್ ಅಕುಲೆ ಪೂರ ಕನ್ಪೆರ್ ಸೆಟ್ ಮಲ್ತ್ ಪೂರ ಕೊರ್ಪೆರ್ ಅಕುಲೆ ಪಂದ್ ಕೊರ್ಪೆರ್ ಎಂಚ ಬಲಸೊಡು ಪಂದ್.
ಪಾರ್ಟ್ 1 ವಿಡಿಯೋ ನೆತ್ತ ಪಾರ್ಟ್ 2ಲ ಬರ್ರಂಡು ಆಯ್ನಾತ್ ಬೇಗ ಪಾರ್ಟ್ 2ಲ ವಿಡಿಯೋ ಮಲ್ತದು ಅಪ್ಲೋಡ್ ಮಲ್ಪುವೆ. ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.